ಎಂಕ್ಲೆಗ್ ಐತ ಅನುಭವ ಆತನ. ಅಜ್ಜೆ ಎನ್ನ ಮನಸ್ಸಿಗೆ ಎಂಚ ಕೊರ್ತೆ, ಯಾನ್ ಅಂಚ ಮಲ್ದೆ. ನೆಟ್ಟೆಲ ತಪ್ಪಿತ್ತಂಡ ಅಜ್ಜೆ ತೂಪೆ ಆತ್. ಕಲ್ಜಿಗ, ಕಲ್ಜಿಗ ಇತ್ತೆ ಆಲ್ ಓವರ್ ಕರ್ನಾಟಕ ಒರ್ಮೆಲ ರಿಲೀಸ್ ಆತುಂಡು. ಸೊ ಮೂವಿ ಒಂಜಿ ಅಜ್ಜನ ಕಾರ್ನಿಕದ ಇಂಚಿನ ಉಂಡು. ಅಜ್ಜನ ಕಾರ್ನಿಕನ ಮೂವಿ ಮಲ್ತೆ ತೊಜಿ ಪಾವೊಡು ಇಜ್ಜಿ. ಆಂಡ ಮೂವಿಡ್ ಆ ಪ್ರತಿ ಒಂಜಿ ಇಲ್ಲು ಇಲ್ಲದ ಎಂಚಿನ ಕತೆ ಉಂಡು. ನಮ್ಮ ಪ್ರತಿಯೊರಿಗೆ ಒಂಜಿ ಅನುಭವ ಆಪುಂಡು. ಇರೆಗ್ಲ ಒಂಜಿ ಅಜ್ಜನ ಅನುಭವ ಆದುಪ್ಪುಂಡು, ಎಂಕಲ ಅನುಭವ ಆದುಪ್ಪುಂಡು, ಅಣ್ಣೆರೆಗ್ ಅನುಭವ ಆದುಪ್ಪುಂಡು. ಆ ಅನುಭವಡ್ ಒಂಜಿ ಕತೆನ್ ದೆತ್ತುದು ನಮ್ಮ ಸುಮನ್ನರ್ ಮಲ್ದೆರ್. ಸೊ ಐಟೊಂಜಿ ಪಾತ್ರ, ಒಂಜಿ ಪಾತ್ರ ರೂಪಡ್ ಮಲ್ದಿನ. ಎಂಚ ಉಂಡು ಪಂಡ, ಆ ಚೌಕಟ್ಟು, ದೈವಾರಾಧನೆ ಚೌಕಟ್ಟುಡು ಎಂಚಿನ ನಡಪುಂಡು, ಅವೆನೊಂಜಿ ಬುಡ್ದು ಎಂಕುಲು ದೈವ ಒಂಜಿ ದೈವದ ಒಂಜಿ ವಿಷಯ ವಿಷಯ ತೊಜಿಪಾದ. ಪಾತಿರ್ನಕುಲು ಸುಮಾರು ಉಳ್ಳೇರು. ನೂದು ಬಾಯಿ ನೂದು ತರತ ಪಾತಿರು, ಸಾರ ತರತ ಪಾತಿರು. ಸೊ ಯಾನ್ ದಾದ ಪನೊಂದುಲ್ಲೆ ಪಂಡ, ನಿಕುಲು ಪಾತೆರಿಯರ ದುಂಬು, ಕಮೆಂಟ್ ಪಾಡ್ರ ದುಂಬು, ಅತ್ ಏರೆಗ್ ಆ ವ್ಯಕ್ತಿಗ್, ಆ ತಂಡಗ್ ಕಾಲ್ ಮಲ್ಪುನ ದುಂಬು ನಿಕುಲು ಫಸ್ಟ್ ಸಿನಿಮಾ ತೂಲೆ. ಎಂಕ್ ಕಾಲ್ ಹಾಕಿನಿಟ್ಟು ನೂದೆಟ್ ಸೊನ್ಪತೊರ್ಂಬ ಜನ ಫಿಲ್ಮ್ ತೂದು ಪಾತೆರ್ನತ್ತು. ಏರಾವರಿ ಕಡಪುರ್ದಿನೇನು, ಏರಾವರಿ ತೂತಿರಿ, ಐಟ್ ಅರ್ಧಂಬರ್ಧ ಇನ್ಫಾರ್ಮೇಷನ್ ಉಪ್ಪುನ ಅಕ್ಲೆಗ್. ಮೂವಿ ತೂಲೆ. ಮೂವಿ ತೂದು ಎಂಚಿನ ದಾದ ಐಟ್ ತಪ್ಪು ಹಾಳು ಎಂಚಿನ ಅಂದ್ ಪಲ್ಲೆ. ಅವೇನು ಎಂಕುಲು ಸರಿ ಮಲ್ತೊನ. ತಪ್ಪು ಇತ್ತನ ತಪ್ಪು, ಎಂಕ್ಲ ತಪ್ಪಾದಿತ್ತನ ತಪ್ಪು. ಯಾನ್ ಮೂಲೆ ಎಂಚಿನ ಎನ್ನ ನಿಕ್ಲೆಗೆ ತಪ್ಪುಂದು ನಿಕ್ಲೆ ಮನಸ್ಸು ಉಂಡು. ಎನ್ನ ಮನಸ್ಸಲ್ಲ ತಪ್ಪೊಂದು ಉಪ್ಪು. ಆಂಡ ಯಾನ್ ಇತ್ತೆ ಮೂಲೆ ಮಾ ತಪ್ಪು ಅತ್ತನ ಕ್ಷಮೆ ಕೇನೋದಲ್ಲೆ. ಆಂಡ ಯಾನ್ ಮಲ್ದಿನ ತಪ್ಪುಂದು ಅತ್ತ, ಯಾನ್ ಸರಿ ಮಲ್ದೆ. ದಾಯೆ ಪಂಡಂಡ, ಇತ್ತೆ ಯಾನ್ ಮಲ್ಪುಜಿ ಪಂಡಂಡ ಅವು ಅಡಿಗೆ ಉಂತುಜಿ. ಯಾನ್ ಮಲ್ಪುಜಿ ಪಂಡ, ಈರ್ ಈರ್ ತೆರಿಂಜಿ ಡೈರೆಕ್ಟರ್ ಈರ್. ಯಾನ್ ಮಲ್ಪುಜಿ, ಎಂಕ್ ಆಪುಜಿ, ಬೇತೆ ಜನ ತಿಕ್ಕುಂಡು. ಅಪಗ ಮುಕುಲು ಅಪಗ ಮುಕ್ಲೆ ಗೊತ್ತಾಪುಜಿ, ಆಯ್ ಬಕ್ಕನೆ ಗೊತ್ತಾಪುಂಡು. ಈರ್ ಕನ್ನಡಿಗ ಒಂಜಿ ಮೂವಿ ತೂದುಪಾರ, ಜೀ 5 ಉಂಡು ಇತ್ತಲ್ಲ, ತೂಲೆ. ಆಯ್ತು, ಸೀನ್ ನಾಡೊಂದುಲ್ಲ ತಿಕ್ಕೊಂಜಿ. ಕೆಲವರು ಅಪ ಟ್ರೋಲ್ ಮಲ್ದ್ರೆ, ಐಟ್ ಕೊರಗಜ್ಜನ ಎಂಚ ಮಲ್ದೆ? ಆಯ್ಗ್ ದಾಲ ಗೊತ್ತುಜಿ, ಮುಲ್ತಾಯಿ ನೆತ್ತಾಯಿ. ಆ ಎಂಚ ಮಲ್ದೆ? ಪಿಸಿರು ಬರ್ಪಿಲಕ ಕೊರಗಜ್ಜ ಇಂಚಿನ ಒಂಜಿ ದಾದನ ಆಯ್ಲಕ ಮಲ್ತದೆ. ಸೊ ಅಂಚಿನ ಆಯರ ಬಲ್ಲಿ ಯಾನ್ ಅತ್ತನ ಅಕುಲು ನನೊಂಜಿ ಜನಕ ಪೋತಿ ರೆಡಿ ಆಯ್ತಿರು. ಬ್ಯಾಂಗ್ಳೂರ್ದ ಡ್ಯಾನ್ಸರ್ ಸೇಮ್ ಮುಂದುಲ ಅಂಚಿನ ಆತು ಲಕಡಿ ಪೋತು. ಯಾನ್ ಏಕೆಂಚಿನ ಬಂದೆ ಮುಕ್ಲ ನನ್ನಾತ್ ಕೆಲವೊಂಜಿ ಬೇಡಿಕೆ ಐನ್ ಯಾನ್ ಪೂರ ಉಂತಾದು ಏತ್ ಬೋಡು ಆತ್ ಲೆಕ್ಕಾಚಾರದ ಮಲ್ತದ. ನಮ್ಮ ಐನ್ ಸ ಒಂಜಿ ಇಂದು ಮಲ್ತ. ಎನ್ನ ಪ್ರಕಾರ ಯಾನ್ ಐನ್ ಸರಿ ಮಲ್ದೆ ಅಂತ ಪನ್ಪುನತ್ತು. ಒಂಜಿ ಈ ತುಲನ ಮಂತದ್ದು ಕುಲ್ಲದೆ ತುಲಿ ಮಂತದ್ದು. ಐನ್ ಓವರ್ಲ ಮಂಜಿ, ಇಂದುಲ ಮಂಜಿ. ಅಜ್ಜಗ್ ಅಜ್ಜೆ ಪನ್ಪಿನ ನಮ್ಮ ಏರ್ಲ ತೂತಿನಕುಲತ್ತು. ನಮ್ಮನೇನ ಒಂಜಿ ಇತ್ತ ದೇವೆರೆಲ್ಲ ಏರೆಲ್ಲ ನಮ್ಮ ತೂತಿನಕುಲತ್ತು. ನಮ್ಮ ಒಂಜಿ ಕಲ್ಪನೆ, ಆ ಕಲಾವಿದ ಬರೆಪಿನ ಒಂಜಿ ಕಲ್ಪನೆ ಇಡು. ನಮ್ಮ ಮಾತ ತೂತಿನಿ. ಶಿಲ್ಪಿ ಆವಡು, ಒಂದು ಆವಡು, ದುಂಬು ಕಲ್ಲಡು ಜೀವಂತೇರು. ದುಂಬು ದಾಲ ನೆಲಕ ಕೈ ಮುಗಿನಕುಲು ಉಲ್ಲೆರ್. ಎನ್ನ ಇಲ್ಲದ ಜಾಲ್ಡ್ ನೆಲಕ ಕೈ ಮುಗಿನ ಅವ್ಲಾಗೆಲ್ ಬಲಸು ನಿಂಕುಲು. ಆಂಡ ಐನ್ ಇಂಚೆನೇ ಉಲ್ಲೆ ಅಜ್ಜೆ ಎಂದು ಇಂಚೆನೇ ಆವಡೊಂದಿತ್ತು. ಬೊಕ್ಕ ಐಟ್ ಕಟ್ಟಿದಿನ ವಸ್ತು ಪೂರ ಉಂದು ಎಂಕಲ್ನ ಆರ್ಟ್ಸ್ಡ್ ಮಲ್ದಿನ. ಫೈಬರ್ದ ಅತ್, ಫೈಬರ್ದ ಗಗ್ಗರಗ್ ಎಂಕುಲು ಬ್ಯಾಂಗ್ಳೂರ್ ಕೋಟಿಂಗ್ ಕೊರ್ಪಾದಿನಿ. ಇತ್ತೆ ಸ್ಟೀಲ್ ಕೋಟಿಂಗ್ ಕೊರ್ಪೇರು, ಗೊತ್ತುಪೀರು. ಗೂಗಲ್ ಸರ್ಚ್ ಮಲ್ಪಲೆ, ಒವ್ವೆ ಮೆಟಲ್ ಆವಡು ಸ್ಟೀಲ್ ಕೋಟಿಂಗ್ ಕೊರ್ಪೇರು. ಫೈಬರ್ದ ವಸ್ತುಗೆ ಎಂಕುಲು ಕೋಟಿಂಗ್ ಕೊರ್ದು, ಕಾಪರ್ ಕೋಟಿಂಗ್ ಕೊರ್ದು, ತಿರಿಯಿಲ್ಲ ಅಂಚನೆ ಅವು ಪೂರ ಅಂಚನೆ ಮಲ್ತದು. ಬೊಕ್ಕ ಪಾಲೆದೆಲ್ಲ ಈರೆಗ್ ಬೈಕ್ಗೆ ಒಂಜಿ ತರ್ಪಲ್ ತಿಕ್ಕೊಂಡು ಮುನ್ನಿ ಆ ನೀರ್ದ ಅಡಿಕ್ ಹಾಕುನ. ಸೊ ಅಂಚನೆ ಇಟ್ಟು ಪಾಲೆದೆಲ್ಲ ಕೈ ಪೇಂಟ್ ಮಲ್ತದು, ಪೂರ ಇಟ್ಟು ಫೇಕ್ದ ಎಂಕುಲು ಕಟ್ತೀನಿ. ಮುಟ್ಟಲೆ ದಿಂಚಿ ಫೈಬರ್ದ ಕೈತ ಕಟ್ದಿನ ಪೂರ ಅಂಡೆ. ಸೊ ಎಂಕುಲು ತಪ್ಪು ಮಲ್ದ ಅಂದ್ ಜನಕುಲು ಪನೊಂದಿಲ್ಲ. ಅಣ್ಣ, ಜನಕುಲು ಪನೀರ್ ದುಂಬು ಸಿನಿಮಾ ತೂದು ಪಾತೆರ ಆತ್ ಲಾಸ್ಟ್. ಈ ಪರ್ಫಾರ್ಮೆನ್ಸ್ ಮಲ್ಪುನಗ ನಿಯಮ ನಿಷ್ಠೆ ಇತ್ತರ? ಇತ್ತು ಇತ್ತು. ಆರು ಯಾನ್ ಕುತ್ತಾರಡು ಮಾಯಿಲನಿಲ್ಲ. ತರಡ ಫಸ್ಟ್ ಪೋದು ಕೇಂದ, ಇಂಚ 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 ಕಟ್ಟರುಂಡು, ಇಂಚ ಇಂಚ ಮಲ್ಪೆರುಂಡು, ಇಂಚ ಬರ ಕಡಿ ಸೊಂಟ ಬರ ತಿರಿತಲಕ ಬರ ಕಟ್ಟರುಂಡು, ಅಬೊಕ್ಕ ಒಂದು ಮತ್ತೆ ಮಲ್ಪೆರುಂಡು, ಇಂಚಿನ ಮಲ್ಪಡು. ಆರು ಎಂಟು ಒಂಜಿ ಪಾತ್ರೆ ಬಂಡೆ ನಿಕ್ಕುಲು ಎಂಕುಲು ಕೋಲ ಕಟ್ಟುನತ್ತ. ಈರ್ ದಿನನಿತ್ಯ ಎಂಚೊಪ್ಪು ಅಂಚೆನೆ ಉಪ್ಪುಲಿ. ದಿನನಿತ್ಯ ಯಾನ್ ಎಂಚ ಎನ್ನ ನಿಷ್ಠೆ, ದಿನನಿಷ್ಠೆ ಯಾನ್ ಎಂಚೊಪ್ಪು ಯಾನ್ ಅಂಚೆ. ಯಾನ್ ಎಂಕ್ ಪರ್ಪುನ ಬೀಡಿ ಪುನ ಸಿಗರೇಟ್ ಪುನ ಓಲ ಅಭ್ಯಾಸ ಇಜ್ಜಿ. ದೇವ್ರ ದೇವ್ ಈತ್ನೇಟ ಯಾನ್ ಎನ್ನ ದಿನನಿತ್ಯದ ಎಂಚೊಲ್ಲೆ ಅಂಚೆನೆ ಇತ್ತೆ. ಐಕ್ಂದು ಸ್ಪೆಷಲ್ ಅದಲ್ಲ, ರೋತಾಗಿದ್ದದಲ್ಲ ಪತ್ತೆರೆ ಪೋಜಿ. ಎಂಕ್ಲೆಗ್ ಐತ ಅನುಭವ ಆತನ. ಅಜ್ಜೆ ಎನ್ನ ಮನಸ್ಸಿಗೆ ಎಂಚ ಕೊರ್ತೆ, ಯಾನ್ ಅಂಚ ಮಲ್ದೆ. ನೆಟ್ಟೆಲ್ಲ ತಪ್ಪಿತ್ತಂಡ ಅಜ್ಜೆ ತೂಪೆ ಆತು.